ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು ಇನಿತ ರೆಸಿಪಿ ಯಾನ ಕುಕ್ಕರ್ಡು ಆ ರೀತಿಯಾದ ನುಪ್ಪು ಮನ್ಪುನು ಪನ್ಪಿನೇನು ನಿಕ್ಲೆಗ್ ಈ ವಿಡಿಯೋಡು ಕಂಪ್ಲೀಟ್ ಆದ್ ತೆರಿಪಾದ್ ಕೊರ್ಪೆ. ಈ ನುಪ್ಪು ಬಿಡಿ ಬಿಡಿಯಾದ್ ಬರ್ಪುಂಡು. ಮುಲ್ಪ ಯಾನು ಪಾವು ದೊತ್ತೊಂದೆ. ಈ ಇಂಚಿಂದ ಪಾವುಡು ರಡ್ಡ್ ಪಾವು ಪಾಡೊಂದುಲ್ಲೆ, ರಡ್ಡ್ ಪಾವುದಾದ್ ಅರಿ ಪಾಡೊಂದುಲ್ಲೆ. ಈ ಪಾವು ಇತ್ತಂಡೆಟೆ ಪಾಡ್ಲೆ ಇಜ್ಜಿನ ಮಲ್ಲ ಲೋಟೆಡ್ ಪಾಂಡಲ ಆಪುಂಡು. ಐರ್ದು ಬಕ್ಕ 5 ಲೀಟರ್ ದಂಚಿನ ಪ್ರೆಷರ್ ಕುಕ್ಕರ್ಂದು ತೊಂದೆ ಇಂದೆಕ್ ಯಾನು ಪಾವುಡಿತ್ತಿನಂಚಿನ ಅರಿನ್ ಪಾಡೊಂದುಲ್ಲೆ. ರಡ್ಡ್ ಪಾವು ಪಾಡುವೆ, ಒಂಜಿ ಪಾವು ಪಾಡಿಯ ಕುಡೊಂಜಿ ಪಾವು ಪಾಡುವೆ. ರಡ್ಡ್ ಪಾವು ಪಾಡಿಯೆ ದೆಟೆ ಯಾಂದು ತೊನೊಂದುಪ್ಪುನು ಆನಂದ್ ಅರಿ ಪಂದ್ ಇಂದು ವೈಟ್ ರೈಸ್ ದಲಕನೆ ಕಂಪ್ಲೀಟ್ ವೈಟ್ ಅತ್ತು ನಮ್ಮ ನುಪ್ಪು ಮನ್ಪುನಂಚಿನ ಕುಚಲಕ್ಕಿದಲಕನೆ ಉಪ್ಪುಂಡು. ಐಟ್ ವೈಟ್ ನೀರು ಪೋಡು ಪಂಡ ಅರ್ಕಂಜಿದ ನೀರು ಪೋಡು ಸರಿ. ಆ ವೈಟ್ ನೀರು ಪೋಡು ಸರಿ ಕ್ಲೀನ್ ನೀರು ಬಂದಿಟ ಮುಟ್ಟ ನಮ್ಮ ದೆಕ್ಕೊಡು ಒಂಜಿ 4-5 ಸತಿ ಆಂಡಲ ದೆಕ್ಕೊಡು. ಅರಿನಿಕುಲು ಕರೆಕ್ಟ್ ದೆಕ್ಕಿ ಜರಡ ಅವು ಒಂಥರ ಮೂರಿ ಬರ್ಪುಂಡು. ಐಕ್ ನುಪ್ಪು ಮನ್ಪುನಾಗ ಅರಿನ ಸರಿ ದೆಕ್ಕು ನೋಡು ನಮ್ಮ ಕರೆಕ್ಟ್ ಕೈಟ್ ಇಂಚ ಪುಂಟಿ ಪುಂಟಿದು ದೆಕ್ಕು ನೋಡು. ಮತ್ತು ನಮ್ಮ ನೀರು ಪಾಡ್ನಲ ಕರೆಕ್ಟಾದ ಪಾಡೊಡ್ತುಲೆ ಎಂದೆಟು ರೆಡ್ ಡಾಟ್ದಲ ಕೊಪ್ಪುಂಡು. ಐರ್ದು ಒಂಚೂರು ತಿರ್ತು ಪಾಡಿ ಎರಡೇ ಯಾವುಂಡು ಪಂಡ ಮಸ್ತ್ ನೀರು ಪಾಡ್ರಲ ಬಲ್ಲಿ ಅವು ಫುಲ್ಲು ಸೀಟಿ ತಿರ್ತು ಬೂರುಂಡು. ಐತ ಸೀಟಿಯಾನ ಪೂರ ನೀರು ತಿರ್ತು ಬೂರುಂಡು. ಇತ್ತ ಆ ಮಾರ್ಕರ್ದು ಒಂಚೂರು ತಿರ್ತು ಪಾಡಿ ಎರಡೇ ಇತ್ತ ಬೆಲ್ಟನ್ಲ ಪಾಡ್ಗ ಸರಿಯಾದ ಪಾಡೋಡು ಬೆಲ್ಟನ್ಲ ಆಯ್ತ ಸೀಟಿ ದಿನಾಗಲ ಅಂಚೇನಿ ಕುಕ್ಕರ್ದ ಬಿಗಿಲ್ ದಿನಾಗಲ ಅಂಚೇನಿ ಒಂಚೂರು ಉತ್ತುದು ದಿವೋಡು. ಐಟು ಅವರ ಕಜಾವ್ ಕುಲ್ದುಪ್ಪುಂಡು. ಕಜಾವ್ ಕುಳ್ಳ ಸಿಟಿಲ ಹಾಪುಜಿ ಇತ್ತೆ ಪೂರ ಸರಿ ದೀದು ನಮ್ಮ ಕುಕ್ಕರ್ದ ಬಾಯಿನ ಮುಚ್ಚಿಗ ಇಂದು ಯಾನು ಆನಂದರಿದು ತೊನ್ನೆರ್ದವರ ದೆನ್ ಯಾನು ಒಂಜಿ 7 ಬಿಗಿಲ್ ಮುಟ ದೀಪೆ 7 ಬಿಗಿಲ್ ಆವೊಡ್ನೆಕ್ ಇಜ್ಜಿಂಡ ಅವು ಸರಿ ಬೇಯ್ಪುಜಿ. ಸರಿ ಬೇಯೋಡು ಪಂದಾಂಡ ಈ ಆನಂದರಿಕ್ 7 ಸಿಟಿ ಆಂಡಲ ಪಾಡೋಡೆ ಇತ್ತ ತೊಲಿ ಸಿಟಿ ಆವೊಂದುಂಡು 7 ಸಿಟಿ ಆವೋಡು. ಇಂಚ ನೀರು ಪೂರ ಕೆಲವೊಂದ್ಸತಿ ತುಲಿ ಇಂಚ ನೀರು ಜಾಸ್ತಿ ಆಂಡ ತಿರ್ತು ಫುಲ್ಲು ತಿರ್ತು ಬೂರುಂಡು. ಇದು ಯಾನು ಸರಿಯಾದ ದೀತೆ ನೀರು ಅಂಚಾದ ಅವು ಅಡೇಗೆ ಆಜುಂಡು. ಮಸ್ತ್ ನೀರ ದಿಯರ ಬಲ್ಲಿ ಮಸ್ತ್ ನೀರು ದಿಂದ ಇಟ್ಟಿತ್ತಿನ ನೀರು ಮಾತ ತಿರ್ತು ಬೂರುಂಡು. ಕೂಡ ಗ್ಯಾಸ್ ಹೊಚ್ಚೋಡು ಕೂಡ ಅವು ಕ್ಲೀನಿಂಗ್ ಮನ್ಪುಡು ಮಸ್ತ್ ಬೇಲೆ ಆಪುಂಡು. ಐಕ್ ಸರಿಯಾಯಿನ ರೀತಿ ನಿಕುಲು ನೀರು ಪಾಡ್ದು ದಿಯರಡ ದಾಲಂದು ಆಪುಜಿ. ಕುಡನಿ ಸಿಟಿ ಆಂಡ ಅಂಚಿನಿ 7 ಸಿಟಿ ಆವೋಡು. ಇತ್ತ ಸಿಟಿ ಮಾತ ಆತಂಡು ರೈಸ್ಲ ಬೇಯ್ದುಂಡು ಪಂಡ 7 ಸಿಟಿ ಮುಟ ದೀಂಡ ಬೇಯ್ಪುಂಡವು ರೈಸ್ಲ. ಇತ್ತಂದೇನು ಬೊರಾನೆ ದೆಪ್ಪರ ಬಲ್ಲಿ ಸರಿ ಚೌಲಿ ಆಯ್ಬಕ್ಕ ಆಯ್ತ ಬಾಯ್ ದೆಪ್ಪೋಡು. ಸಿಟಿ ಮಾತ ಆತನು ಚೌಲ್ ಆತನು ಕುಕ್ಕರ್ ಇತ್ತ ಸಿಟಿ ದೆತ್ತ ತೂನಾಗ ತುಲಿ ಏತು ಶೋಕು ಬೇಯ್ದುಂಡು ಪಂದ್. ಕೆಲವೇರೆ ಕುಕ್ಕರ್ದ ರೈಸ್ ಇಷ್ಟ ಆಪುಜಿ ದಾಯ ಪಂಡ ಅವು ಒಂಥರ ಜಾರ್ಲ ಕೊಪ್ಪುಂಡು. ಅವೇನು ಯಾನು ಇಂಚ ಅವು ಜಾರಂದಿಲಕ ಬಿಡಿ ಬಿಡಿಯಾದ ಮನ್ಪೊಲಿ ಪಂದು ಕೊರ್ಪೆ ಇತ್ತ ತುಲಿ ಇಂಚ ಬೇಯ್ದುಂಡು ಸರಿ ನುಪ್ಪುಲ ಬೇಯ್ದುಂಡು. ಇತ್ತ ನಮ್ಮ ಅವೇನು ಒಂಚೂರು ನೀರು ಪಾಡ್ದು ಕಬಿಡೋಡು ಇತ್ತುಲೆ ಒಂಚ ಉಂದಾತ ನೀರು ಪಾಡೊಂದುಲ್ಲೆ ಕೂಡ ಕುಕ್ಕರ್ಡ್ ಅವೇನು ಉರ್ಕರ್ ಪೆರದಿ ಓಡು. ಇತ್ತ ನಮ್ಮ ನೀರು ಪಾಡ್ದು ಗ್ಯಾಸ್ನ ಆನ್ ಮಂತದೀಕ ಇತ್ತ ನಮ್ಮಂದೇನು ಒಂಚೂರು ಉರ್ಕರ್ ಪೆರದೀಕ ದಿವೋಡು ಬಾಯಿ ಸರಿ ಮುಚ್ಚರ ಬಲ್ಲಿ ಒಂಚೂರು ಇಡೆ ಬುಡ್ದು ದಿವೋಡು ತುಲೆ ತೇನು ದಿವೊಂದುಲ್ಲೆ ಈ ಟೈಪ್ ಉಡೆ ದಿ ಎರಡ ಆಂಡ್ ಇತ್ತ ತುಲೆ ನುಪ್ಪು ಉರ್ಕರ್ ಒಂದುಂಡು ಸರಿ ಉರ್ಕರ್ದು ಒಂಚೂರು ತಿರ್ತು ಬೂರೋಡವು ಅಪ್ಪಗನೆ ತೆಪ್ಪರ ಬಲ್ಲಿ ಸರಿ ಒಂಚೂರು ಉರ್ಕರ್ದು ತಿರ್ತು ಬೂರೋಡು. ತುಲಿ ಇಂಚ ಉರ್ಕರನ್ ತುಲಿ ದಿತ್ತಾಯ್ತ ತೆಲಿ ಪೂರ ತಿರ್ತು ಬೂರುಂಡು. ಇತ್ತ ನಮ್ಮ ಇಂದೆತ್ತ ಬಾಯಿಂದ ಎತ್ತದು ಕಬಿಡ್ಗ ಇಂದ ಒಂಜಿ ಕುಡುಪುಂದು ತೊಂದೆ ಬಕ್ಕ ಕೈ ಸಟ್ಟಿ ನೇನು ರಡ್ಡೆಂದಿದ್ದು ಕಬಿಡೋಡಿತ್ತೆ ನಮ್ಮ ನುಪ್ಪುನು ಚಯನ ಒಂಜಿ ತಿರ್ತು ಅಡ್ಯಾರದಿ ಒಂದೆ ಐಕ್ ಕಬಿಡೊಂದುಲ್ಲೆ ಕಬ್ಬಿಡ್ನ ಜಾಗ್ರತೆ ಆವೋಡು. ತುಲಿ ಇಂಚ ಕಬ್ಬಿಡ್ದಾದ ಅವೇನಂತ ಕಬ್ಬೆ ಪಾಡ್ದಿ ಓಡು. ಕಬ್ಬೆ ಪಾಡಿ ಬಕ್ಕೈತ ಸರಿ ತೆಲಿ ಮಾತ ಅರಿ ಉಂಡು. ಇತ್ತ ಸರಿ ನಮ್ಮ ತೆಲಿ ಅರಿಯರದಿಕ್ಕ ಒಂಜಿ 5 ನಿಮಿಷ ಆಂಡಲ ದಿ ಓಡು ಅಪ್ಪ ಕರೆಕ್ಟ್ ಆದಾಯ್ತ ತೆಲಿ ಮಾತ ಆಜುಂಡು. ಇಜ್ಜಿನ ನುಪ್ಪು ತೆಲಿ ಪತ್ತಿದ ಕಾಪುಂಡು ಅವು ಉನಿಯರ ಆತ ಎಡ್ಡೆ ಆಪುಜಿ. ಒಂಜಿ 5 ನಿಮಿಷ ದೀಂಡ ಸರಿ ತೆಲಿ ಮಾತ ಆಜುಂಡು ಆಯ್ತ. ಇತ್ತ ತುಲಿ ಇಂಚ ಏತು ಶೋಕಾದ ಬಿಡಿ ಬಿಡಿಯಾದ ನುಪ್ಪು ಬರ್ಪುಂಡು ಒಂಚೂರ್ಲ ಜಾರುಜಿ ನುಪ್ಪು. ಈ ರಾತ್ರದ ಪೊರ್ತುಗು ಚಲಿತ ಟೈಮ್ಡು ಕುಕ್ಕರ್ಡ್ ರಾತ್ರಿ ನುಪ್ಪು ಮಂತರ ಪಂದಾಂಡ ಆತು ಶೋಕದ ಗಂಜಿಲ ರೆಡಿ ಆಪುಂಡು ನುಪ್ಪುಲ ರೆಡಿ ಆಪುಂಡು. ತುಯ್ಯರತೆ ವೀಕ್ಷಕರೇ,
ಇಂಚ ನುಪ್ಪು ಮನ್ಪುನ್ ಬಂದು ಎನ್ನ ಚಾನಲ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಎನ್ನ ವೀಡಿಯೋಸ್ ನಿಕ್ಲೆಗ್ ಇಷ್ಟ ಆಂಡ್ ಪಂದಾಂಡ ಈ ವಿಡಿಯೋನು ಆಯ್ನಾತ್ ಜನಕ್ಕೆ ಶೇರ್ ಮನ್ಪ್ಲೆ, ಅಂಚನೆ ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನಂಜಿ ವಿಡಿಯೋಗಾದ ನಿಕುಲು ಸಬ್ಸ್ಕ್ರೈಬ್ ದಲ್ಪೊಪ್ಪುನಂಚಿನ ಬೆಲ್ ಐಕಾನ್ ಕ್ಲಿಕ್ ಮಂತದ್ದು ಐಟ್ ಆಲ್ ಪನ್ಪಿನ ಆಪ್ಷನ್ ಸೆಲೆಕ್ಟ್ ಮಂತಾಡ ನಿಕ್ಲೆಗ್ ಬೇಗಡೆ ನೋಟಿಫಿಕೇಷನ್ ತಿಕ್ಕೊಂಡು. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.